ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 167ನೇ ಜನ್ಮದಿನಾಚರಣೆಯ ಪ್ರಯುಕ್ತ ಕುದ್ರೋಳಿ ಗುರು ಬೆಳದಿಂಗಳು ಸೇವಾ ಸಂಸ್ಥೆಯಿಂದ ನಗರದ ಬಿಜೆ ಕಾಪಿಕಾಡ್ ಗುರು ವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ವಠಾರದಲ್ಲಿ ಔಷಧಿಯ ಗಿಡ ನೆಡುವ ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ಳಲಾಗಿತ್ತು. ಇನ್ನು ಗುರು ಬೆಳದಿಂಗಳು ಸೇವಾ ಸಂಸ್ಥೆಯ ಅಧ್ಯಕ್ಷ ಪದ್ಮರಾಜ್ ಅವರು ಮಾತನಾಡಿ, ನಾರಾಯಣ ಗುರುಗಳ ತತ್ವ ಆದರ್ಶಗಳನ್ನು ಸಮಾಜಕ್ಕೆ ತಿಳಿಯಪಡಿಸುವ ನಿಟ್ಟಿನಲ್ಲಿ ಈ ಕಾರ್ಯವನ್ನು ಹಮ್ಮಿಕೊಳ್ಳಲಾಗಿದೆ ಎಂದು ಹೇಳಿದರು. ಮಾನ್ಯ ಶ್ರೀ ಬಿ ಜನಾರ್ದನ್ ಪೂಜಾರ್ಲೆನ ಒಂದು ಮಾರ್ಗದರ್ಶನ ನಡಪಂಚಿನ ಈ ಸಂಸ್ಥೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಈ ಜಗತ್ತಿಗೆ ಒಂದು ಕೊನೆಂಚಿನ ಸಂದೇಶ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಅಂತ ಉನ್ನೇನೆ ಅನುಷ್ಠಾನ ಮಲ್ಪರೆ ಪಂಡದೆ ಮಲ್ಪೋಡು ನಮ್ಮ ಆ ನಾರಾಯಣ ಗುರುನ ತತ್ವ ಸಂದೇಶ ಇನಿ ನೆತ್ತ ಅನಿವಾರ್ಯತೆ ಇಡೀ ವಿಶ್ವಗೊಂಡು ಆ ಉದ್ದೇಶದ ಇದು ನಮ್ಮ ಕೆಲವು ಕೆಲಸನ ಮಲ್ಪೋಡು ಪಂಡದು ನಮ್ಮ ಪಿದಾಡಿಯ ಆ ಗುರುದೇವರನ್ನ ಆಶೀರ್ವಾದಡು ನಮ್ಮ ಒಂಜಿ ಬೇಲೆ ಮಲ್ತೊಂದಿಲ್ಲ ಕರೆನ 4 ತಿಂಗಳು ಇಂಚೆ ಆರಂಭವಾಯಿನ ಈ ಸಂಸ್ಥೆ ನಮ್ಮ ವಿದ್ಯೆ ಆರೋಗ್ಯ ಶಿಕ್ಷಣ ಬೊಕ್ಕ ಆಸರೆ ಪಂಪುನ ಮೂಜಿ ದೇಹಂದಿದು ಸ್ಟಾರ್ಟ್ ಮಾಡ್ತಾ ನಮ್ಮ ವಿದ್ಯೆಗೆ ಈ ಹೂವೇ ಒಂಜಿ ಬಾಲೆ ವಿದ್ಯೆಡು ವಂಚಿತರಾವರೆ ಬಲ್ಲಿ ಅವು ಖಾಲಿ ಮಾರ್ಕ್ಸ್ ಮಾತ್ರ ಹತ್ತು ಈ ಆರ್ಥಿಕವಾದ ಅಡಚಣೆ ಇರ್ತದೆ ಶಾಲೆ ಬಿಡ್ಪುನ ಜೋಕುಲ್ಲೇರು ಅಂಚಿನ ಫ್ಯಾಮಿಲಿನ ಗುರುತಿಸೋದು ಅಗ್ಲೆಗೆ ವಿದ್ಯೆನ ಕಂಟಿನ್ಯೂ ಅನ್ಪುರ ಅಂಚನೆ ಈ ಆರೋಗ್ಯದ ಸಮಸ್ಯೆಗಳಾತೆ ಮಾತಾ ಒಂದಿನ ನಂಗೆ ಮಲ್ಪರೆ ಆಪುಜಿ ಅಣ್ಣ ನಮ್ಮ ಕೈಡ್ದು ಸಾಧ್ಯ ಅಂಚಿನ ಕುಟುಂಬಲೆಗೆ ಒಂದು ಆರೋಗ್ಯ ವಿಮೆ ದಾದಾಂಡ ಮಲ್ತು ಕೊಡ್ದು ಅಗ್ಲೆಗೆ ಒಂದು ಪರಿಹಾರ ಮಲ್ತು ಕೊಡ್ಪುನ ಅಂಚನೆ ಏರ್ಲ ಇಜ್ಜನ್ನ ಕುಟುಂಬಕ್ಕೂ ಬಜಿ ಅಜ್ಜಿನ ಕುಲು ಅಥವಾ ಪುಂಜೋನ ಕುಲು ಇದ್ದಿನ ಕುಟುಂಬಕ್ಕೂ ದಾದಾಂಡ ಇಲ್ಲದ ಅಂಚೆ ಕಟ್ಟಣಂಚಿನ ಸಹಾಯದ ಬೇಲೆ ಒಂದಿನ ಮಲ್ತೊಂದು ಬರೋದಿತ್ತ. ತದಬಳಿಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ದಯಾನಂದ್ ಕತ್ತಲ್ ಸಾರ್ ಅವರು ಮಾತನಾಡಿ, ಉತ್ತಮ ಕೆಲಸವನ್ನ ಹಮ್ಮಿಕೊಳ್ಳಲಾಗಿದೆ. ಗುರು ಬೆಳದಿಂಗಳು ಸೇವಾ ಸಂಸ್ಥೆ ಇನ್ನು ಉತ್ತಮ ಕಾರ್ಯ ಮಾಡಲಿ ಎಂದು ಶುಭ ಹಾರೈಸಿದರು. ನೂತ್ತ ಎನ್ನುವ ವಿಧತ ಸೀಕಿಗೆ ಸಾವಿರತ್ತ ಎನ್ನುವ ವಿದುರ್ದಲ ಮಿಕ್ಕಿನಂಚಿತ್ತನ ದೈ ಬೂರು ಬಳ್ಳಿ ಮರತ ಕೋಪೆ ಈ ನೆಲಟು ಉಂಡಾತಂಡ ಅಂಚಾದ ಈ ತುಳುವ ನೆಲ ಆಧಿ ಪಂಡ ಮಾನಸಿಕ ರೋಗ ವ್ಯಾಧಿ ಪಂಡ ದೈಹಿಕ ರೋಗಗೂ ಮರ್ದು ಮೂಲಿಗೆದ ನೆಲ ಅಂಚಾಯಿ ನಡೆದವರ ಮರ್ದು ಮಾಯದ ನೆಲ ಇನಿ ಗುರು ಬೆಳದಿಂಗಳು ಪಣಪನಂಚಿತ್ತಿನ ಗುರುಕುಲ್ನ ಒಂಜಿ ತಿಂಗೊಲ್ದೊಳ್ಪದ ಸಂದೇಶನು ತಿಂಗೊಲ್ದೊಳ್ಪದ ಸಂಪುದ ಸಂದೇಶನು ಜನಕಲೆಗೆತ್ತವನಂಚಿತ್ತಿನ ಕಜ್ಜ ಬೆನ್ಪನಂಚಿತ್ತಿನ ಕೂಟ ಬಾರಿ ಎಡ್ಡೆ ಕೆಲಸ ಪರಮಪೂಜ್ಯ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಪಂಡದು ವಿಶ್ವನು ಕಟ್ಟದು ಜನಸಾಮಾನ್ಯರನ್ನ ಉಡಲದುಳೈ ಆ ಮಮಲ್ಲ ಕಾರಣಿಕದ ದೇವರನ್ನ ಅಸ್ತಿತ್ವನು ಕಟ್ಟಿನಂಚಿತ್ತಿನ ಮಾತೆರೆಗಳ ಅಸ್ಪೃಶ್ಯರು ದೀನದಲಿತರು ಶೋಷಿತರಿಗೆ ಸಮಾಜದ ಸ್ಥಾನಮಾನ ಕಲ್ಪಾಯಿನಂಚಿತ್ತಿನ ಆ ವಿಶ್ವಗುರು ನಾರಾಯಣ ಗುರುಕುಲ್ನ 127ನೇ ಹುಟ್ಟು ಪರ್ಬದ ಈ ಸಂದರ್ಭದ ಒಂದು ಎಡ್ಡೆ ಕಜ್ಜು ಈ ಕೂಟ ಮಲ್ತೊಂದುಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಮಸ್ತ ತುಳು ಬಂಧುಳನ್ನ ವತಿರ್ದು ಯಾನ ಮೊಕ್ಕಲಿಗೆ ಎಡ್ಡೆಪ್ಪುನ ಬಯಕವೆ. ಈ ವೇಳೆ ಗುರು ವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಅಧ್ಯಕ್ಷ ಹಾಗೂ ಪಾಲಿಕೆಯ ಸದಸ್ಯ ಶಶಿಧರ್ ಹೆಗ್ಡೆ, ಪರಿಸರ ಪ್ರೇಮಿ ಮಾಧವೋಳ್ಳಾಲ್, ಗುರಿಕಾರ್ ಮುರಳೀಕುಮಾರ್, ಉಪಾಧ್ಯಕ್ಷ ದೇವೇಂದ್ರ ಕಾಪಿಕಾಡ್, ಉಮೇಶ್ ಕಾಪಿಕಾಡ್, ಶೇಖರ್ ಚಿಲಿಂಬಿ, ಗಿರೀಶ್ ಕಾಪಿಕಾಡ್, ರಾಜೇಶ್ ಸುವರ್ಣ, ಪಾಲಿಕೆಯ ಸದಸ್ಯ ಅನಿಲ್ ಕುಮಾರ್ ಸೇರಿದಂತೆ ಮತ್ತಿತರರು ಉಪಸ್ಥಿತರಿದ್ದರು.